ಹಲೋ ಫ್ರೆಂಡ್ಸ್, ಇನ್ನು ನಮ್ಮ ಗೀತಾ ಕಿಚನ್ ಚಿಕನ್ ಗೀ ರೋಸ್ಟ್ ಒಂದು ಎಂಚ ಮನ್ಪುನು ತೂಕ ಮೂಲೊಂಜಿ ರೆಡ್ ಲೆಗ್ ಪೀಸ್ ಐಕ್ ಕಚ್ ಮಾರ್ಕ್ ಪಾಡ್ದೇನು ಬೊಕ್ಕ ಒಂತೆ ಚಿಕನ್ ಪೀಸ್ ಪಂಡ ಒಂಜಿ ಅರ್ಧ ಕಿಲೋ ಕೋರಿದೆ ತೊಂದೇನು ನೆಕ್ಕೆ ಅನಿತ್ತೆ ಫಸ್ಟ್ ರುಚಿಗೆ ತೂದೆ ಉಪ್ಪು ಪಾಡು ಜಾಸ್ತಿ ಉಪ್ಪು ಪಾಡ್ರೆ ಬಲ್ಲಿ ಒಂಜಿ ಅರ್ಧ ಚಮಚದಾತು ಉಪ್ಪು ಪಾಡುಂದೆ ಬೊಕ್ಕ ಒಂಜಿಗೆ ಅರ್ಧ ಚಮಚದಾತು ಮಂಜಲ್ ದೊಡಿ ಪಾಡುಂದೆ ಏರಂಡೆಲ್ಲ ನಮ್ಮ ಗೀತಾ ಕಿಚನ್ ಚಾನಲ್ ಹೊಸತ್ತು ಉಪ್ಪುನಾಂಡು ಈ ಚಾನಲ್ ಸಬ್ಸ್ಕ್ರೈಬ್ ಅಂತೊನ್ಲೆ ಬೆಲ್ಲೈಕನ್ ಆಲ್ ಸೆಟ್ ಮಾಡ್ತಾಡ ನಮ್ಮ ಮಲ್ತಿನ ವಿಡಿಯೋ ನಿಕ್ಲೆ ಬರ್ಕೊಂಡು ಒಂಜಿ ಚಮಚದಾತು ಮಂಜಲ್ ದೋಡಿಲ ಪಾಡಿ ಅನಿತ್ತೆ ನೆಕ್ಕಿತ್ತು ಎಲ್ಲೆ ಬೌಲ್ಡ್ ಒಂಜಿ ಬೌಲ್ದಾತು ಕೊಜಪ್ಪು ಪಾಡೊಂದುಲ್ಲೆ ಬೊಕ್ಕೊಂಜಿ ಅರ್ಧ ಲಿಂಬೆ ಪುಲಿ ಪಾಡೊಂದುಲ್ಲೆ ದಾಯಪಂಡ ಚಿಕನ್ ಶೋಕು ನೆಟ್ಟು ಮಿಕ್ಸ್ ಆವಡು ದಾಯಪಂಡ ಚೆತ್ತನೆ ನಮ್ಮ ಮಿಕ್ಸ್ ಮಲ್ತದು ಕೋರಿನ ಬೇಯ್ಪಂಡ ಜ್ಯೂಸಿ ಅದು ಉಪ್ಪುಂಡು ಐಕ್ ಇತ್ತೆ ಲಿಂಬೆ ಪುಲಿ ಪಾಡ್ದೆ ಬೊಕ್ಕ ಶೋಕ್ ಮಲ್ತದು ಇತ್ತೆ ಮಿಕ್ಸ್ ಮಲ್ತೊಂದುಲ್ಲೇನು ನಿಕ್ಲೆಗೇರೆ ಗಂಡಲ್ಲ ನಮ್ಮ ಗೀತಾ ಕಿಚನ್ ಬತ್ತಿನ ವಿಡಿಯೋ ಇಷ್ಟ ಅಂಡ ಐನತ್ ಲೈಕ್ ಮಲ್ತದು ಶೇರ್ ಮಲ್ತದು ನಮ್ಮ ಚಾನಲ್ ಸಪೋರ್ಟ್ ಮನ್ಪುಲೆ ದುದಾಯ ಲೆಗ್ ಪೀಸ್ ಇತ್ತು ಮಲ್ಲದಿತ್ತಿನ ಮಂಡ ಜೋಕ್ಲು ಇಷ್ಟಪಡ್ಪರೆ ಇಕ್ಕೋಸ್ಕರ ನಾನು ಲೆಗ್ ಪೀಸ್ ಕಟ್ ಮಲ್ಪದಿಚ್ಚಿ ಇತ್ತೆ ನೆಕ್ಕೊಂಜಿ ಮಸಾಲ ರೆಡಿ ಮನ್ಪುಗ ಆ ತೊರ್ತೊಂದೇನು ಮುಚ್ಚಲ ಮುಚ್ಚಿ ದೀಕ ಒಂಜಿ ಅರ್ಧ ಗಂಟೆ ಮೂಲು ಎಣ್ಣೆ ಪಾಡ್ರೆ ಬಲ್ಲಿಂದೇನು ಪೊತ್ಪುನಗ ಒಂಜಿ 2 ಚಮಚದಾತು ಕೊತ್ತಂಬರಿ ಬೊಕ್ಕ ಒಂಜಿ ಚಮಚದಾತು ಬಡೆ ಸೊಪ್ಪು ಒಂಜಿ ಅರ್ಧ ಚಮಚದಾತು ಜೀರ್ದೇರಿ ಬೊಕ್ಕ ಒಂಜರೆ ಚಮಚದಾತು ಮೂಲು ಎಡ್ಡೆ ಮುಂಚಿ ಪಾಡೊಂದುಲ್ಲೇನು ಬೊಕ್ಕ ಕಲ್ಲರ್ಗೋಸ್ಕರ ಒಂಜಿ 5 ನೀರ್ದ ಆಜಿ ಕೆಂಪುದ ಮುಂಚಿ ಬ್ಯಾಡಿಗೆ ಮುಂಚಿ ಪಾಡೊಂದುಲ್ಲೆ ನಮ್ಮ ಖಾರ ಪುಡಿಲ ಪಾಡ್ದ ಮೂಲು ಎಡ್ಡೆ ಮುಂಚಿಲ ಪಾಡೊಂದುಲ್ಲ ಐಕ್ ಮುಂಚಿನ ತೂದು ಪಾಡೊಂಡ್ಲೆ ಬೊಕ್ಕ ಒಂಜಿ ಸಲ ನೆಸಲ್ ತಪ್ಪು ಪಾಡ್ದು ಇಂದೇನು ಒಂಚೂರು ಶೋಕ್ ಮಂತ್ ಪೊದ್ಪೋಡು ಎಣ್ಣೆ ಪಾಡುನ ಬುರ್ಚಿನೆಕ್ ಬೊಕ್ಕ ಲಾಸ್ಟ್ ಒಂಜಿ ಅರ್ಧ ಇಂಚು ಶುಂಠಿಲ ಒಂಜಿ ಕಂಡೆ ಬುಲ್ಲುಲಿಲ ಪಾಡ್ಗ ಸಾಮಾನು ಪೂರ ಪೊತ್ತುದಾಯ್ ಬೊಕ್ಕ ಇತ್ತೆ ಬರ್ಸ ಬನ್ನ ಟೈಮುಡು ಇಂಚ ಚಿಕನ್ ಗೀ ರೋಸ್ಟ್ ಮಂತನ ಮಸ್ತ್ ಶೋಕ್ ಆಪುಂಡು ಒನಸ್ತೊಟ್ಟಿಗೆ ಸೈಡ್ ಡಿಶ್ ಆದ್ಲ ಶೋಕ್ ಉಪ್ಪುಂಡು ಬೊಕ್ಕ ಚಪಾತಿ ದೊಟ್ಟಿಗೆಲ್ಲ ಐತೆ ಗ್ರೇವಿ ಪೂರ ಶೋಕ್ ಆಪುಂಡು ಇತ್ತೆ ನಮ್ಮ ಒಂಜಿ ಬನಲೆಡ್ 2 ಚಮಚದಾತು ನೆಯ್ಯಿ ಪಾಡೊಂದ ಐಕ್ ನಮ್ಮ ಮಿಕ್ಸ್ ಮಲ್ತಿತ್ತಿನ ಕೋರಿನ ಪಾಡೊಂದುಲ್ಲ ಐತೆ ನೀರು ಸಮೇತ ಪಾಡೊಂದುಲ್ಲ ಇದು ಕೋರಿದ ಪಾಡ್ದಾಯ್ ಬೊಕ್ಕ ಅವು ನೀರು ಬುಡ್ನೆಟ್ಟ ಮಧ್ಯೆ ಮಗುತೊಂದು ಉಪ್ಪುಂಡು ಈಜಿನ ಅಡಿ ಪತ್ತುನ ಚಾನ್ಸ್ ಉಪ್ಪುಂಡು ನಾನ್ ಸ್ಟಿಕ್ ಕಂಡ ದಾಲ ಆಪುಜಿ ನಮ್ಮ ಸ್ಟೀಲ್ದ ಬಾಜಿ ಉಂಡು ದೀತಿನೆಟ್ಟ ಹತ್ರ నేను ಗಲಿಗೆ ಗೊರ ಐತೆ ನೀರ್ದ ಪಸೆ ಬುಡೋಡು ಅಡಿ ಮುಟ್ಟ ನಮ್ಮ ಮಿಕ್ಸ್ ಮಲ್ತೊಂದು ಇಪ್ಪುಡು ಇದು ಒಂಜಿ ಎಂಚಿನೆಜ್ಜಿನೆಲ್ಲ ಒಂಜಿ 20 ನಿಮಿಷ ಬೇಯೋಡು ನೀರ್ದ ಅಲ ಕುಟ್ಟರಲ್ಲಿ ನೇಯ್ಟೆ ಬೇಯೋಡು ಬೊಕ್ಕ ನಮ್ಮ ಕೊಜಪ್ಪು ಲಿಂಬೆ ಪುಲಿ ಪೂರ ಪಾಡ್ದಿನೆಟ್ಟ ಹತ್ರ ಐತ ನೀರ್ದ ಪಸೆಟ್ಟೆ ಬೇಯ್ಪುಂಡು ಇತ್ತೆ ನಿಕ್ಲು ತೂವೊಂದುಲ್ಲರು ನೀರು ಬುಡೊಂದುಂಡು ಇತ್ತೆ ಮುಚ್ಚಲ ಮುಚ್ಚಿದ ಒಂಜಿ 10 ನಿಮಿಷ ಬುಡ್ಕ ಗ್ಯಾಸನ್ನು ಮಾತ್ರ ಮೀಡಿಯಮ್ ದಿಕ್ಕ ನನ್ನಲ್ಲ ಬೇಯೋಡು ಆತುಜಿ ನನ್ನಲ್ಲ ಒಂಜಿ 5 ನಿಮಿಷ ಬೇಯರೆ ದಿಕ್ಕ ಏಪಲ ಒಂಜೇ ನಮ್ಮನೆ ಗ್ರೇವಿ ಪೂರ ಮಲ್ತಿನ್ಪುನೆ ಕಿಂಚಲ್ಲ ಮಲ್ತದಲ್ಲ ತೂಲೆ ಈ ಮೆಥಡ್ ಗೀ ರೋಸ್ಟ್ ಮಲ್ತದೆ ಎಂಚ ಬತ್ತದ ನಂಗೆ ಕಮೆಂಟ್ ಸೆಕ್ಷನ್ ತೆರಿಪಲೆ ಇತ್ತೆ 10 ನಿಮಿಷ ಆತುಂಡು ನೀರ್ಲ ಬುಡ್ತುಂಡು ನಿಕ್ಲು ವಿಡಿಯೋ ತೂವೊಂದುಲ್ಲರು ಕೋರಿಲ ಬೇಯ್ದುಂಡು ಎಕಡೆ ನಮ್ಮ ಪೊತ್ತು ದೀತಿನ ಮಸಾಲನು ನೀರು ಪಾಡ್ದು ನೈಸ್ ಅದು ಕಡೆ ದೀತ ಅವಿನೀತೈಕ್ ಪಾಡೊಂದುಲ್ಲ ನಿಕ್ಲೆಗ್ ವೀಡಿಯೋಡು ತೂವೊಂದುಲ್ಲರು ಏತು ಶೋಕು ಕಲ್ಲರ್ ಬೈದು ನಂದವು ಅವು ಕಲ್ಲರ್ಗೋಸ್ಕರನೇ ನಾನು ಬ್ಯಾಡ್ಗೆ ಮುಂಚೆ ಪಾಡ್ದೀನಿ ಇತ್ತಿ ಮಸಾಲ ನನ್ನ ನೀರ್ದಾಲ ಎಷ್ಟೋ ಕುಟರಲ್ಲಿ ಗ್ರೇವಿ ಇತ್ತಿನ ನೀರ್ದ ಪಸೆಟ್ಟೆ ಅವು ನನ್ನ ಬೇಯೋಡು ನನ್ನನ್ನು ಎಷ್ಟು ನೀರು ಮನ್ಪುನ ಬುಡ್ಚಪ್ಪ ಗ್ರೇವಿ ನೀರು ಹಾಪುನು ಚಿಕನ್ ಗೀ ರೋಸ್ಟ್ ಏಪಲ ನೀರು ಪೆರಲಿ ಅವು ಗಟ್ಟಿ ಎಪ್ಪೋಡು ಇತ್ತೊಂದು ಗ್ರೇವಿ ಪಾಡ್ದೆ ಬೊಕ್ಕ ಶೋಕ್ ಮಂತ್ ತಿರ್ಗಾಗ ಸಾಮಾನ್ಯವಾದ ಮಾತೆರೆಗ್ಲು ಇಂಚ ಚಿಕನ್ ಮಂತಂದು ಇಷ್ಟ ಆಪುಂಡು ನಿಕ್ಲೋರ ಮಂತ್ ತೂಲೆ ಇಂಚ ಬತ್ತ ನಂಗೆ ಕಮೆಂಟ್ ಸೆಕ್ಷನ್ ತೆರಿಪಾಲೆ ಯಾನಿತ್ತೆ ಒಂಜೆ ಸಲ ನೆಸಲ್ ತಪ್ಪುಲ ಪಾಡ್ದು ಯಾರೇಪುಡು ಚಿಕನ್ ಬೇಯರೆ 5 ನಿಮಿಷ ಬುಡೊಂದುಲ್ಲೆ ಉಪ್ಪು ಕಮ್ಮಿ ಆತಂಡೆಲ್ಲ ಪಾಡೋನಲ್ಲಿ ಮೂಲು ಇದು ಚೌಲೆ ಬೊಕ್ಕ ಗಟ್ಟಿ ಆಪುಂಡು ಗ್ರೇವಿ ಒಯ್ತೊಂಡು ಪೂರ ಕೋರಿ 5 ನಿಮಿಷ ಮಿಕ್ಸ್ ಮಲ್ತದೊರ ನಮ್ಮ ಅವು ಚಿಕನ್ ಮಸಾಲ ಒಯ್ತೊನೋಡು ಲಾಸ್ಟ್ ಕೊಂಚ ಅರ್ಧ ಲಿಂಬೆ ಪುಲಿ ಪಾಡ್ಗ ಇಡ್ಡು ಇಷ್ಟ ಅಂಡ ಲೈಕ್ ಕೊರ್ರೆ ಮದಪ್ಪೊಚ್ಚಿ ಈ ವಿಡಿಯೋನು ನಿಕ್ಲು ತೂಯ್ನೆಕ್ ನಿಕ್ಲಿಗ್ಲ ಮಸ್ತ್ ಧನ್ಯವಾದಲು ಈ ತಂಡ ಯಾವು